ರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಇತ್ತೆ ಬಯ್ಯ ಲೇಟ್ ಆದ್ವನೊಂದಿಲ್ಲ ಬೊಲ್ಪ ಖುಷಿ ನ್ಯೂ ಇಯರ್ಗೆ ಸ್ಟಾರ್ಟಿಂಗ್ ಡೆ ಮಸ್ತ್ ಮಸ್ತ್ ಖುಷಿ ಆಪುಲಕ ಮಂತಾರೆ ನಿಖಲ್ ಪೂರ ದಾದ ಪಂಡ ನ್ಯೂ ಇಯರ್ಗೆ ಎಂಕಲ ಇಲ್ಲಡೆ ಹೊಸ ಮೆಂಬರ್ಸ್ ಬೈದೆ 2 ಜನ ಬೈದೇರು ಒಂಜಿಲ 2 ಜನ ಉಂಟು ಒಂಜಿ 2 ದಿನ ಇಜ್ಜ ಎಂಕಲ್ ಅಂಚ ಅಪಗ ಮತ ತೂ ನೇರತ್ತ ಮುಲ್ಪ ಏರ್ಲ ಇಜ್ಜ ನನಗೆ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಗೋದಿಲ್ಲ ಎಂಕ ಮಸ್ತ್ ಖುಷಿ ಆ್ಯಂಡ್ ನ್ಯೂ ಇಯರ್ಸ್ ಹಾಯ್ ಗೈಸ್, ಗುಡ್ ಈವ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿತ್ತೆ ಬೇಲಿರ್ದು ಬತ್ತೀನಿ ಆತ್ರಿ ಗೈಸ್. ನಿಕ್ಲೆ ತೋದೊಂದು ಇಪ್ಪಿ ಯಾನಿತ್ತೆ ಸ್ಲ್ಯಾಬ್ದ ಮಿತ್ತು ದಾಯ ಬಂದು ಕುಂಟು ಕೊನೆಯರ ಬೈದೀನಿ ಬೊಕ್ಕ ಅದಾದ ಪಂಡ ಇನ್ನು ನ್ಯೂ ಇಯರ್ ಮಾತ್ರೆಗ್ಲ ಹ್ಯಾಪಿ ನ್ಯೂ ಇಯರ್ ಇತ್ತೆ ಬಯ್ಯ ಲೇಟ್ ಆದ್ವನೊಂದಿಲ್ಲ ಬೊಲ್ಪ ಪೋಸ್ಟ್ ಪಾರ್ದಾಯನ ಕಮ್ಯುನಿಟಿಡ್ ಬೊಕ್ಕ ಅದಾದ ಪಂಡ ಎಂಕ ಮಸ್ತ್ ಖುಷಿ ನ್ಯೂ ಇಯರ್ಗೆ ಸ್ಟಾರ್ಟಿಂಗ್ ಡೆ ಮಸ್ತ್ ಖುಷಿ ಆಪುಲಕ ಮಂತಾರೆ ನಿಖಲ್ ಪೂರ ಅದಾದ ಪಂಡ ಎಂಕ್ ಲಾಸ್ಟ್ ಏನು ಕೋಡೆ ಪಾರ್ದಿನ ವ್ಲಾಗ್ಗೆ ಎಂಕ್ ಮಸ್ತ್ ವ್ಯೂಸ್ ಬೈದಿನ ಬೊಕ್ಕ ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು. ಯಾನ್ ಎಕ್ಸ್ಪೆಕ್ಟೇ ಮನ್ಸಿಜ್ಜಂಡ ಆತ್ ನಿಖಲ್ ಇಷ್ಟ ಮಂತ್ ತೂಪಾರ ಆ ವಿಡಿಯೋನೊಂದು ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್. ಏರ್ ಮತ್ತು ಎಂಕ ಕಮೆಂಟ್ಸ್ ಮಂತದೇರು ಎಡ್ಡೆ ಕಮೆಂಟ್ಸ್ ಮಂತದೇರು ಮಾತೆರ್ಲ ಎಡ್ಡೆ ಕಮೆಂಟ್ಸೇ ಮಂತದೇರು ಏರ್ಲ ಎಂಕ್ ನೆಗೆಟಿವ್ ಕಮೆಂಟ್ಸ್ ಮಂತಿಜೇರಿ ಇತ್ನೇಟ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಖುಷಿ ಆ್ಯಂಡ್ ಎಂಕ್ ನನ್ನಲ್ಲ ನಿಖಲ್ನ ಕಡೆರ್ದು ಇಂಚನೆ ಸಪೋರ್ಟ್ ಎಂಕ್ ಬೋರ್ಡ್ ಒಂದು ಕೇನ್ವೇನ್ ಆಯ್ನಾತ್ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಪೂರ ಶೇರ್ ಮನ್ಪಲೆ ಬೊಕ್ಕ ಏರ್ ಆನ್ಲೈನ್ನ ವೀಡಿಯೋನ ಫಸ್ಟ್ ಟೈಮ್ ತೊಗೊಂಡಿತ್ತನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ. ಇತ್ತದಾದ ಪಂಡ ನ್ಯೂ ಇಯರ್ಗೆ ಎಂಕಲ ಇಲ್ಲಡೆ ಹೊಸ ಮೆಂಬರ್ಸ್ ಬೈದೆ 2 ಜನ ಬೈದೇರು ಒಂಜಿಲ 2 ಜನ ಬೈದೇರು. ಅವು ಯಾನು ಪನೊಂದಿತ್ತ ಒಂಜಿ 2 ತಿಂಗಳು ಬುರ್ದು ಯಾನು ಪುಚ್ಚ ಕೊನಪ್ಪ್ಯಾಂದು ಅವು ಅಮ್ಮ ಬೇಲೆ ಪೋಪೆರತ್ತ ಅವಳು ಪುಚ್ಚ ಕಿನ್ನಿ ಮಸ್ತ್ ದಿನ ಆದಿತ್ತು ನಲ್ಪ ಒಂಜಿ ಪುಚ್ಚ ಉಂಡಿಗೆ ಅವು ಕಿನ್ನಿ ದಿತ್ತನಿಗೆ ಅಂಚ ಅವು ಮಸ್ತ್ ದಿನ ಆದಿತ್ತನಿಗೆ ಅವು ಕಿನ್ನಿತ್ತೆ ಹಕ್ಲು ಬಾಕ್ಸ್ ಪಾರ್ದು ದಿತ್ತೇರಿಗೆ ಅವು ಕಿನ್ನಿ ಐದು ಬಾಕ್ಸ್ ಆಗಿದ್ದು ಪೋಯರ ಶುರು ಮಂತನ್ ಅಂಚ ಅಲ್ಪ ಪಂಡೇರಿಗೆ ನನ್ನ ಕೊನೊಲೆ ಓಕೆ ಇತ್ತೆ ಅವು ಚೂರು ಪೇರ್ಲ ಪರ್ಪುಂಡ್ಗೆ ಇಂಚ ಪಾಂಡನಮ್ಮ ಅಂಚ ಅಮ್ಮ ಕೋಡೆ ಕೊನತೀರು ಯಾನು ದಾಯ ಪಂದಿತ್ತಿನ ಪಂಡ 2 ತಿಂಗಳು ಬುಡ್ದು ಪಂಡ ಏನು ಜನವರಿ ಎಂಡ್ರದ್ದು ಬೊಕ್ಕ ಕೊನಕ ಅಂದಿತ್ತೆ ದಾಯ ಪಂಡ ಜನವರಿ ಎಂಕ್ಲಗ ಚೂರು ಎಂಕ್ಲ ಅಜ್ಜಿಲಗ್ ಪೋಯರುಂಡು ಒಂಜಿ 2 ದಿನ ಇಜ್ಜ ಎಂಕಲ್ ಅಂಚ ಅಪಗ ಮತ ತೂ ನೇರತ್ತ ಮುಲ್ಪ ಏರ್ಲ ಇಜ್ಜಾತ ಅಂಚ ಅದು ಯಾನು ಪಂದಿತ್ತೆ ಬೊಕ್ಕದಾದ ಮನ್ಪುನೆ ಅವು ಪುಚ್ಚೆ ಪೋಯರ ಶುರು ಮಾಡ್ಪುನ್ಗೆ ಇಂಚಿ ಬಲ್ತೊಂದಿತ್ತನಿಗೆ ಐಕ್ ಕೊನಲ್ಲೇ ಪಂಡೆ ಎಲ್ಲಂಜಿಗೆ ನನಗೆ ಚೂರು ಮಲ್ಲಾಪುನತ್ತ ಬಾಕ್ಸರ್ ಮಿನಿ ಪಾರ್ದು ಪೋಂಡ ಕೈತಲ್ಲಿಲ್ಲದ ಅಂಟಿಡ ಪನ್ನಾಡು ಐಕ್ ಚೂರು ಅಪ್ಪಗಪ್ಪಗ ಪೇರು ನುಪ್ಪು ಮತ ತಿಂದ್ರೆ ಶುರು ಮನ್ಪು ಅಪ್ಪಗ ಪಾಡ್ರೆ ಪನ್ನಾಂಡು ಅಂಚ ಕೊನ ಇದೆ ಕ್ಯೂಟ್ಲ ರಡ್ಡಲ ಐಟ್ ಒಂಜಿ ಸೇಮ್ ಎಂಕ್ಲ ದುಂಬುದ ಬಿಲ್ ಇತ್ತನತ ಅಂಚನೆ ಉಂಡು ಸೇಮ್ ರಾಪಟ ಉಪ್ಪದ್ರನೇ ಮನ್ಪೆರ ಪೋಪುನಿ ಪಿರೊಂಜಿ ಪುಚ್ಚೆಗ್ ಅವು 2 ಪುಚ್ಚೆ ಇತ್ತಿನೇರ್ದಾದ್ರೆ ಕಾತೂರು ಆ ಪೂಜೆ ಆದಿಪ್ಪುಡು ಒಂಜಿ ಪುಚ್ಚೆ ಮಿನಿ ಕೊನ ಇದನ್ನ ಸತ್ಯವು ಐಕ ಅಮ್ಮನ ನೆನಪಾದ ಬುಲ್ತೋಂದಿತ್ತುದು ಒಂದು ಕೋಡೆ ರಾತ್ರಿ ಎಲ್ಲರ ಗಾಳಿ ಇಜ್ಜಿ ರಡ್ಲ ಜೈದ ಶೋಕುಡು ಒಂಚೂರ್ಲ ಬುಲ್ತುದುಜಿ ಎಂಕ್ಲ ಆ ಬಿಲ್ಲುನು ಕೊನನಾಗ ಅಂಚನೆ ಆಯೆ ಒಂಜಿ ದಿನಲ ಬುಲ್ತುದುಜಿ ಅಂಚನೆ ಒಂದಿಲ್ಲ ಎಂಕ್ ಐಟು ಒಂಜಿ ಪುಚ್ಚೆ ತೂನಗಂತೂ ಬಿಲ್ಲುನೇ ನೆನಪಾಪುನು ಸೇಮ್ ಡಿಟ್ಟು ಅಂಚನೆ ಉಳ್ಳಿ ರಾಪಟಲ ಅಂಚನೆ ಅಂಚ ಖುಷಿ ಅವನುಂಡು ಎಂಕ್ ಪುಚ್ಚ ಪಂಡೆ ಏತಿ ಇಷ್ಟ ಅನ್ನಿಕ್ಲೆ ಪೂರ ಗೊತ್ತುಂಡದ ಅಂಚ ಇತ್ತೆಲ್ಲ ಬರ್ತದೆ ಐಟ ಸುಮಾರು ಗೊಬ್ಬುದು ಇತ್ತೇನು ಮಿತ್ತು ಬತ್ತೀನಿ ಕುಂಟು ಕೊನೆಯರೆ ಅಂದು ಚಾಲ ಸಾಸ ಮಿತ್ತ ಪರ್ತಿಜೇನು ಬ್ಯಾಗ್ದಿದ್ದು ಐಟನೇ ಗೊಬ್ಬಿನಿ ಗೊಬ್ಬೊಂದುಲ್ಲ ಇತ್ತೆ ಶೋಕು ಗೊಬ್ಬೊಂದುಲ್ಲ ಬಾಕ್ಸ್ ದಿದಿತ್ತೇರಮ್ಮ ಯಾನೇನು ತಿರ್ತುಪಾಡ್ಯ ಬಾಕ್ಸ್ ತಿರ್ತುಪಾಡ್ಯ ಹಾಲ್ಡ್ ಉಂಡಿತ್ತೆ ಅಂಚಿ ಇಂಚಿ ಗೊಬ್ಬೊಂದು ಐತೆ ಆತಿಗೆ ಕರ್ಟಂಡು ಪೂರ ಯಾನಾಯ್ತ ವೀಡಿಯೋ ಮಂತದ್ದು ಪಾಡುವೆ ನಿಕ್ಲೆಗೆ ತೋಲ್ ನಿಕ್ಲು ಎಂಕ್ ಜೋರು ಬಡ ಒಂದುಂಡು ಗೈಸ್ ಯಾನ್ ಬೇಲೆದು ಬತ್ತಿನ ಹತ್ರ ಬೇಲೆದು ಬಂದಾಗ ಮಾತ್ರೆಗ್ಲ ಅಂಚನೆ ಬಡ ಆಪುನ ಜೋರು ಅಂಚ ಕಾಂಡದ ಪಲಾವ್ ಉಂಡು ಪಲಾವ್ ಮಂತದ್ನೈತ ಪಲಾವ್ ತಿನ್ನೋಡು ಗಟ್ಟಿ ಬೊಕ್ಕ ಚುರು ಕುಲೋ ನೋಡು ಆರಾಮ್ಸೆ ಕುಲೋ ನೋಡು ಎಂಕ್ ಯಾನು ನಿಖಲ್ ನಂಬಾಯರಿ ಯಾನು ಗಡಿ ಆಫೀಸ್ ಲಂಚನೆ ಯೂಟ್ಯೂಬ್ ಪೋಪುನಿ ತೂನಗ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆಗೋದಿಲ್ಲ ಎಂಕ್ ಮಸ್ತ್ ಖುಷಿ ಆ್ಯಂಡ್ ನ್ಯೂ ಇಯರ್ಸ್ ಫಸ್ಟ್ಗೆ ಈತ ಎಂಕ್ ಖುಷಿ ಕೊರ್ನಿಕ್ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆ ಪೂರ ಬೊಕ್ಕದಾದ ಪನ್ಪನಿ 1K ಆದ ಬೊಕ್ಕ ನಿಕ್ಲೆಗ್ ಯಾನು Q&A ವೀಡಿಯೋ ಮತ್ತು ಮಂತ್ ಪಾಡ್ವೆ ನಿಕ್ಲೆಗ್ ಇಷ್ಟ ಆಪುಲಕ ಯಾನು ವೀಡಿಯೋಸ್ ಮಂತದ್ದು ಪಾಡ್ವೆ ಅಂದು ಯಾನು ನಿಕ್ಲೆಗ್ ಹೋಪ್ ಕೊರೊಂದುಲ್ಲೆ. ಇತ್ತೇನ ಬಯ್ಯದ ಚಾಗ್ ಪಲಾವ್ ತಿನ್ನೊಂದುಲ್ಲೆ ಒಂದು ಕಾಂಡೆ ಮಂತದ್ನ ಚಾಗ್ ಏಪಲ ದೋಸೆ ತಿಂದು ಬೊಡಿದನು ಅಂಚ ಇನಿ ಪಲಾವ್ ಕುದರ್ದಿ ಒಡಿಚು ಮಲ್ಲನಗ ಶೋಕುದ ನಿಂಬೆ ಬಿಲ್ಲುವೆ ಸೇಮ್ ಅತ್ತೆ
ಉಪ್ಪದ್ರ ಅನ್ಪುನಿ ಬಿಲ್ಲು ನಲಕನೆ ಉಪ್ಪದ್ರ ಹಾ ಸ್ವಾಮಿಲೆ ಗೊತ್ತಿಲ್ಲ ತೀಯರ ಹರಿಯಾ ತಿಕ್ಕೊಳ್ದು ಕೈ ಹಾಯ್ ಬೆಂದು ನಗನೆ ಪೋಡಿ ಹಾಕೊಂಡು ಮುಸುಂಟು ಕೂಡ ಬಲೇಚಿ ಬಲೇಚಿ ಬಲ ಅಮ್ಮನ ಫೇವ್ರೆಟ್ ಸಾರಿ ಸೆಲೆಕ್ಟ್ ಬಂತದ ಇದಿತ್ತೇರು ಮುರಾಣಿ ಇರ್ತೀವದು ದೀತೀನಿ ಆತ ಶೋಕುಂಡು ಕಲರ್ ಇಂಚನ ಮೆಟೀರಿಯಲ್ ನೆಟ್ ಖಾಲಿ ಒಂದು ಯಾನ್ಬಕ ಖಾಲಿ ಪಂದದೇತ ದೀನಿ ಶೋಕುಂಡು ಮೆಟೀರಿಯಲ್ ಶೋಕುಂಡು ಉಂಡಿ ಅವಳು ಅಲ್ಲಿ ಬಾಕ್ಲಾಡ್ಲಿ ಒಂದು ಪಲ್ಲಕ್ಕೇನುಂಡು ಸೀರೆ ಖಾಲಿ ನೆಟ್ ನನ್ನ ಒಂಜಿ ಅಮ್ಮಗೆ ಏತ್ಲಾಂಡ್ ಸೀರೆ ನಾನು ಕಲರ್ ಇಪ್ಪುನಿ ಆಂಡ್ ಖಾಲಿ ಪೂರ ಎಲ್ಲ ಬತ್ತುನಕ್ಲ ಒಂದು ಹೂವೆ ಕೊನಪುನಿ ಬ್ಲೌಸ್ ತಲೆ ಅಮ್ಮ ಬ್ಲೌಸ್ ದೇ ಬ್ಲೌಸ್ ತಲೆ ನಕ್ಸದೆ ಪುದಿ ದೇ ಒಂದು ಬ್ಲೌಸ್ ನನಗಿತ್ತ ನಾಳೆ ಗಂಜಿ ಡೀಲದಿ ಏತ್ಲಿಕ್ಕೆ 799 ತೂವಲಿ ಎಂಕನೆಲ್ಲದ ರೆಡ್ ನ್ಯೂ ಮೆಂಬರ್ಸ್ ನೆಕ್ಕೆ ಅಂದ ಆಲ ಪುದರ್ ದೀತಿ ಚಿತ್ತೆ ಸದ್ಯಾಗ ದಾದಾಂಡ್ಲ ಎಡ್ಡೆ ಪುದರ್ ಇತ್ತನ ಕಮೆಂಟ್ ಮಂತ್ ಬಲ್ಲ ಎಂಕ್ ಇತ್ತೆ ಫ್ರೂಟ್ಸ್ ತಿನ್ಪಿನ ಟೈಮ್ ಒಂದು ಇಲ್ಲಡ್ ಮಸ್ತ್ ಬಪ್ಪಂಗಾಯ ಆತುಂಡು ಮಾತ ಪರಂದದ ಹಾಳಾದ್ ಪೋಂದುಂಡು ಅಂಚ ಒಂದುಲ ಚೂರು ತುಲೆ ಅಲ್ಪ ಪೋತುಂಡು ಅಂಚ ಬಾಕಿದ ಎಡ್ಡೆ ಅಂಚೆ ಇತ್ತೆ ಬಪ್ಪಂಗಾಯಿ ಕಟ್ ಮಂತೊಂದುಲ್ಲ. ಯಾನ್ ಇನ್ನಿತ ವ್ಲಾಗ್ ನಿಡೆಗೆ ಎಂಡ್ ಮಂತುಂದುಲ್ಲೆ ಗೈಸ್ ಎನ್ನ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇನ್ನಿತ ವ್ಲಾಗ್ ಎಲ್ಲಿ ಆಂಡ್ ದಯಪಂಡ ಎಂಕ್ ಬೇಲೆರ್ದು ಬತ್ತುದೆ ಆನ್ ವ್ಲಾಗ್ ಮನ್ಪೊಡತ ಟೈಮ್ ತಿಕ್ಕುಜಿ ಅಂಚ ಈತ್ ವ್ಲಾಗ್ ಮಂತ್ ಪಾರ್ದೆ ಆನ್ ನಿಕ್ಲೆಗ್ ಇಷ್ಟ ಆಂಡ್ ಒಂಜಿ ಲೈಕ್ ಕೊರ್ಲೆ ಥ್ಯಾಂಕ್ ಯು.